ಹಾಯ್ ಯಾನ್ ಮಲ್ಲಿಕಾ ಯಾನಿ ನೆನಿಗಲಿಗ ತೆತ್ತಿದ ಸುಕ್ಕ ಮಲ್ತು ತೋಜೊಂದುಲ್ಲೆ ಮಸ್ತ್ ಎಡ್ಡೆ ಆಪುಂಡು ಒಂದಿನ ಎಂಚ ಮಲ್ಪುನೊಂದು ಪನ್ಪೆ ಈಗ ಒಂಚಿ ಕಡಾಯಿ ದೀತೆ ಯಾನು ಆ ಕಡಾಯಿಗೆ ಒಂಚೂರು ಎಣ್ಣೆ ಪಾಡ್ವೈತೆ ಯಾನು ತಾರದೆಣ್ಣೆನೇ ಯೂಸ್ ಮಲ್ದಿನಿ ಒಂಜಿ ಚಮಚದತ್ತು ತಾರದೆಣ್ಣೆ ಪಾಡ್ದೆ ಮಸಾಲ ಪೊತ್ಪರೆಗೆ ಕೋರಿದ ಮಸಾಲೆ ಎಂಚ ನಮ್ಮ ಸುಕ್ಕೋಗಿ ಪಾಡುವ ಅಂಚನೆ ನೆಕ್ಲ ಮಸಾಲ ಪಾಡೋಡು ಎಣ್ಣೆ ಒಂಚೂರು ಬೆಚ್ಚ ಆವಡುಂದು ಎಣ್ಣೆ ಬೆಚ್ಚ ಅಂತ ಬೈತುಂಡು ಬೆಚ್ಚದ ಎಣ್ಣೆಗೆ ಕೊತ್ತಂಬರಿ ಧನಿಯಾ ಪಾಡಿ ಒಂಜಿ ಚಮಚದತ್ತು ಅರ್ಧ ಚಮಚದತ್ತು ಜೀರಿಗೆ ಕೊಂಚ ಎಡ್ಡೆ ಮುಂಚಿ ಕೊಂಚೂರು ಲವಂಗ ಮುಂಚಿ ಮೂಚಿ ಕತ್ತುಂಡು ಚಕ್ಕೆ ದಾಲ್ಚಿನ್ನಿ ಅವು ಪಾಡೊಂದುಲ್ಲೆ ಕೊಂತೆ ಬೀರ್ ಸೊಪ್ಪು ಪೂರೆನ್ನೊಂಚೂರು ಸಾಮಾನು ಪೊತ್ತುದಿಗೆ ತೊನ್ವೆನು ಒಂದು ತೆತ್ತಿದ ಸುಕ್ಕ ಕೋರಿದ ಸುಕ್ಕದಂಚನೆ ಟೇಸ್ಟ್ ಬರ್ಪುಂಡು ನಿಕ್ಲೋರ ಒಂದೇನು ಟ್ರೈ ಮಲ್ತುಲ್ಲೆ ಮಸ್ತ್ ಎಡ್ಡೆ ಟೇಸ್ಟ್ ಆಪುಂಡುಂದುಲ ಮಸಾಲ ಕಾಯನ್ ಬತ್ತಂಡು ಇದಕ್ಕೆ ಮುಂಚಿ ಪಾಡುವೆ ಮುಂಚಿ ಅನ್ಸುರುಟೆ ಪೊದ್ದಿನ ಅಂಚದು ಲಾಸ್ಟೆಡ್ ಪಾಡ್ನಿ ಚೂರು ಪೊಡಿಯಾರೆಗೆ ಬೆಚ್ಚ ಅಂಡಯ್ಯವ ಮುಂಚಿ ಚೂರ್ನೆಕ್ ಮಂಜಲ್ದ ಪೊಡಿ ಪಾಡ್ಬೇನ ಒಂಜಿ ಅರ್ಧ ಚಮಚದಾತ ಕೊಂಚ 2 ಎಸಳು ಬೆಳ್ಳುಳ್ಳಿ ಒಂದು ಈತೆನ್ನ ಚೂರು ಚಪ್ಪೆ ಇವಾಗ ಮಿಕ್ಸಿ ಜಾರ್ ಪಾಡ್ದು ಪೊಡಿ ಮಲ್ತದ್ ಗೆತುನ್ವೇನ ನಾಲ್ ತೆತ್ತಿಗೆ ತಂದೇನ ಒಂದು ತೆತ್ತಿನ ಈ ಬೌಲಿಗೂ ಉಡೆಪೇನ ಒಂದೊಂದು ಖಾರ ಖಾರ ಅದು ಮಸ್ತ್ ಟೇಸ್ಟ್ ಆಪುಂಡು ನಮಕ್ ಪಿನ ಅಂತ ಚಪ್ಪೆ ಚಪ್ಪೆ ರಸ ಕೈಪೇನೆಲ್ಲ ಇತ್ತುಂಡ ಐತೊಟ್ಟು ಪಾಡೊಂದೊಂದು ಉಂಡ್ರೆಗ್ ಮಸ್ತ್ ಎಡ್ಡೆ ಆಪುಂಡು ನಾಲ್ ತಿತ್ತಿನ ಉಡಿತದ್ಗೆ ತೊಂಡೆ ಒಂಚೂರು ಉಪ್ಪು ಪಾಡ್ವೇನ ಉಪ್ಪು ಜಾಸ್ತಿ ಪಾಡ್ಚಿ ಚೂರು ಉಪ್ಪು ಪಾಡ್ಲೆ ಒಂಜಿ ಚೂರು ಮುಂಚಿದ ಪೊಡಿ ಪಾಡ್ವೇನ ಇತ್ತ ನೆನ್ ಪೂರ ಎನ್ನ ಮಿಕ್ಸ್ ಮಲ್ಪೊಡೋರೈತೆ ಎನ್ನ ವಿಡಿಯೋ ಪೂರ ತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಜರಾಗು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ನೆನ್ ಪೂರೆನ್ನ ಮಿಕ್ಸ್ ಮಲ್ತದಿಗೆ ತೊಂಡೆನ ತವ ದೀತೆ ಐಕ್ಲೆ ಎಣ್ಣೆ ಪಾಡ್ದು ದೀತೆ ಅವು ಎಣ್ಣೆಲೆ ಅಂತಾರೆ ಎಣ್ಣೆನೆ ಪಾಡ್ತೀನಿ 2-3 ಚಮಚದಾತು ಪಾಡೊಡ್ನೆಕ್ಕೆ ಎಣ್ಣೆ ಅದಕ್ಕೊಂದು ತಿತ್ತಿ ಮೈತಿನ ಲಾಯ್ಕ್ ಉಬ್ಬುದ್ ಬರ್ಪುಂಡು ಮಸ್ತ್ ಟೇಸ್ಟ್ ಲಾಪುಂಡು ಎಣ್ಣೆ ಸರಿ ಕಾಯಡು ಎಣ್ಣೆ ಕಾಯೊಡ್ ದುಂಬು ಪಾಡೊಡ್ಚಿನಿಕ್ ಎಣ್ಣೆ ಸರಿ ಕಾಯ್ದಿತ್ತಂಡ ಲಾಯ್ಕದು ಉಬ್ಬುದ್ ಬರ್ಪುಂಡು ಆಮ್ಲೆಟ್ ಎಣ್ಣೆಕ್ಕೆ ಪಾಡೊಂದುಲ್ಲೆಂದಿನ ಮಸ್ತ್ ಗ್ಯಾಸ್ ಫಾಸ್ಟ್ ದಿ ಒಡ್ಚಿ ಹದಾ ಗ್ಯಾಸ್ ದೀದ್ ಒಂದೆನ್ನ ಫ್ರೈ ಮಲ್ಪಲೆ ಒಂದು ಸೈಡ್ ಲಾಯ್ಕ್ ಕಾಯ್ದು ನೆಟ್ ಅಂಚನೆ ಪಸೆ ಉಂಡು ನಿಂಚ ಒರ್ದ ಪತ್ತದು ಕೊಡಿ ಕಡೆಲ ಪಾಡೊಂಡು ಅದಾಗ ಎಡ್ಡೆಡ್ ಕಾಯಿ ಉಂಡು ತಿತ್ತಿ ಸುಕ್ಕ ಮಲ್ದಿತ್ತು 2 ಅವರ ಇಂಚ ಟ್ರೈ ಮಲ್ತುಲೆ ಮಸ್ತ್ ರುಚಿ ಆಪುಂಡು
ತೆನ್ನದೇನು ಮೂತ್ ಪಾಡುವೆ ಇಂಚ ತಿರ್ತದ ಪತ್ತೊನ್ನೆ ಅದಕ್ಕೆ ಪೂರವು ಎಕ್ಸ್ಟ್ರಾ ಇತ್ತನ್ನ ಒಡ್ಡದು ಪೋಪುಂಡು ಬೊಕ ಎಡ್ಡೆ ಕಾಯಿ ಉಂಡು ಗ್ಯಾಸ್ ಫಾಸ್ಟ್ ದಿನ ರೆಡಿ ಮರ್ಗಿಲ್ ಮಸ್ತ್ ಕರೆಂಟದ ಪೋಪುಂಡು ಅದು ಕಾಯಿ ದಿನ ಮಾತ್ರ ಕರೆಂಟದ ಇಜ್ಜಿ ಒಂದು ಕಾಯ್ದು ನಾನು ಗ್ಯಾಸ್ ಬಂದ್ ಮಾಡಿದೆ ದೆನ್ ಪೂರ ಇಂಚ ಕಟ್ ಮಲ್ತದ್ಗೆ ತೋರ್ ನಾನು ತನಗೆ ತೂವನ ಗೊತ್ತಾಪುಂಡು ಲಾಯ್ಕ್ ಉಬ್ಬು ದಿನ ಬಂದು ಮತ್ತೆ ಒಂಚಿ ಕಡಾಯಿ ದೀತೆ ಒಗ್ಗರಣೆ ರೆಡಿ ಮಲ್ಪನ್ನಿಕ್ ನೆಕ್ಲ ಒಂಚೂರು ಎಣ್ಣೆ ಪಾಡ್ದಿಗೆ ತೊಂಡೆ ಎಣ್ಣೆ ಬೆಚ್ಚತ್ನಿಕ್ ಸಾಸಿಮಿ ಪಾಡುಂಡೆ ನಮ್ಮ ಕೋರಿ ಸುಕ್ಕ ಇಂಚ ಸಿಂಪಲ್ ಆದ್ ಮಲ್ಪುವ ಅಂಚನೆ ಒಂದುಲ ಮಲ್ಪುಡು ಮಸ್ತ್ ರುಚಿ ಆಪುಂಡು ಮಾತ್ರ ಸಾಸಿಮಿ ಪುಡೈ ಬೊಕ್ಕ ಬೇರ್ ಸೊಪ್ಪು ಪಡೆ ಅನ್ನಿಕ್ ಮತ್ತೆ ಕಟ್ ಮಲ್ತಿತ್ತಿನ ಮಲ್ಲ ಒಂಚಿ ನೀರುಳ್ಳಿ ಲಾಯ್ಕ್ ಫ್ರೈ ಮಲ್ತು ನೋಡು ಕಲರ್ ಚೇಂಜ್ ಅನ್ನಮುಟ ನೀರುಳ್ಳಿ ಫ್ರೈ ಅಂಡ್ ಟೇಸ್ಟ್ ಎಡ್ಡೆ ಹಾಕೊಂಡು ಕಾಯಿ ಮುಂಚೆ 4 ಕಾಯಿ ಮುಂಚೆ ಪಡ್ದೆ ಸುರುಟೆ ಪಂತೆ ಒಂದು ಖಾರ ದಿಪ್ಪೋಡು ಅದನ್ನ ಟೇಸ್ಟ್ ಹಾಪಿನಿ ಬಂದು ಖಾರ ಕಮ್ಮಿ ತಿನ್ಪಿನ ಗುಲ್ ಕಮ್ಮಿ ಪಾಡೋನ್ ಲಂಚದಲ್ಲೆಚ್ಚಿ ನೀರುಳ್ಳಿ ಕಾಯ್ದುಂಡು ಐಕ್ ಮಸಾಲ ಪೊಡಿ ಮಲ್ತಿತ್ನೇನು ಪಾಡೊಂದುಲ್ಲೇನು ನೀರುಳ್ಳಿ ಕೆಂಪಂದು ಬೈದುಂಡು ಇಂಚ ಕಲರ್ ಬಣ್ಣ ಮುಟ್ಟ ನೀರುಳ್ಳಿನ ಫ್ರೈ ಮಲ್ಪೋಡು ಮಾತ್ರ ಮಸಾಲ ಪಾಡ್ತಿಲ್ಲ ಅವರೆಲ್ಲ ಹಾಕಿ ಮಲ್ತು ಫ್ರೈ ಮಲ್ಪೋಡು ಇದು ಸುಕ್ಕ ಪಂಡ ಅಂಚನೆ ಡ್ರೈಯೇ ಹಾಪುಂಡು ಮಸ್ತ್ ನೀರ್ದ ಪಸೆದಸ್ತಿ ಒಂದು ಡ್ರೈ ಆತಿನೇಕ್ ತಾರೈದ ಪುಡಿ ತಾರೈನಿಯನ್ನು ಪಿರಿತಿನೇನು ಪುಡಿ ಮಲ್ತದ್ ಪಾಡೊಂದುಲ್ಲೆ ಇದನ್ನ ಸರಿ ಮಿಕ್ಸ್ ಮಾಡ್ತಾನೆ ವರ ಮಸಾಲದೊಟ್ಟಿಗೆ ಒಂದು ಮಸಾಲ ಉಡ್ವರ ಫ್ರೈ ಆಯ್ನೆಟ್ಟ ಸರಿ ಇದನ್ನ ಟೇಸ್ಟ್ ಎತ್ತ ಮಸ್ತ್ ಲಾಯ್ಕ್ ಬರ್ಕೊಂಡು ನೆಕ್ ಮಸಾಲದಕ್ಕ నేను ಚೂರು ಉಪ್ಪು ಪಾಡೋಡು ಮಸಾಲ ರೆಡಿ ಆತಂದೆ ತೆಂತ್ ಪೊಡಿ ಮಲ್ತಿದ್ನ ತೆತ್ತಿನ ಪಾಡ್ವೆನಿಕ್ ತೆತ್ತಿಗೆ ಸುರುಟಿ ಉಪ್ಪು ಪಾಡ್ದಿತ್ತೆ ಅಂಚದ ಮಸಾಲ ಗೆದ್ಬೋಡು ಆತೆ ಉಪ್ಪು ಪಾಡೋನ್ಲೆ ಸರಿ ಮಿಕ್ಸ್ ಮಲ್ಪವರ ಮಸ್ತ್ ಈಸಿ ಉಂಡು ಅಂಡ ಮಸ್ತ್ ಟೇಸ್ಟ್ ಆಪುಂಡು ತೆತ್ತಿ ಸುಕ್ಕ ರೆಡಿ ಆನ್ ಬತ್ತಂಡು ತೆನೆಕ್ ಕಟ್ ಮಲ್ತಿದ್ನ ಕೊತ್ತಂಬರಿ ಸೊಪ್ಪು ಆಡಂದಿಲ್ಲ ತೆತ್ತಿ ಸುಕ್ಕ ರೆಡಿ ನಿಕುಲ್ಲ ಟ್ರೈ ಮಲ್ಪೆಂಚ ಓಕೆ ಬಾಯ್.